ಅಧ್ಯಕ್ಷರಾಯಿನ ಸುಮತಿ ಚಂದ್ರಶೇಖರ್ ಅಂಚನೆ ಸಮಿತಿದ ಮಾತ ಪದಾಧಿಕಾರಿಗಳು ಅಂಚನೆ ನಮ್ಮ ಭಜನಾ ತಂಡದ ಶಿಕ್ಷಕರಾಯಿನ ಅಕ್ಲಿಗೆ ತರಬೇತಿ ಕೊರೊಂದು ಪುನಃ ಶ್ರೀಯುತ ಜಯಕರ್ ಪಂಡಿತ್ ಮೇರ್ಲ ವೇದಿಕೆದ ಮುಂಭಾಗ ಬರೋಡು ಮಾತಗಣ್ಯರ್ಲ ದೀಪ ಪ್ರಜ್ವಲನ ಮೂಲಕ ಇಲ್ಲಿದ್ದ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಅನ್ನೋದಕ್ಕೆ ಏನೊಂದಲ್ಲ. ಅಂಚದ ಮಾತೆರೆಗಳ ನಮ್ಮ ಅಧ್ಯಕ್ಷರ ಅಂಚಿನ ಪದಾಧಿಕಾರಿನ ಕುಲಕ್ಲಿನ ಶಾಲ್ ಪಾಡ್ದು ಗೌರವಿಸೋಡು ಅಂಚಿನ ಶಿಕ್ಷಕರೇನ ಜಯಕರ್ ಪಂಡಿತ್ ಅಂಚಿನ ಹಾರ್ಮೋನಿಯಂ ಸಾತ್ಕೊರಂದುಲ್ಲಿರೋ ಪದ್ಮನಾಭ ಅಳಪೆ ಮೆಕ್ಲೆಲ್ಲ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದದ್ದು ಅಧ್ಯಕ್ಷರೇ ಅಂಚಿನ ಪದಾಧಿಕಾರಿನ ಕಳಕ್ಕೆ ಏನೋದಲ್ಲ.
हनुमान
ಜಗನ್ಮೋಹನ
Thank you.
ಅಂಚನೆ ವೇದಿಕೆಗೆ ಇನಿ ನಮ್ಮ ಅತಿಥಿಗಳಾದ ಬೈದಿನಂಚಿನ ಗಣೇಶ್ ಶೆಟ್ಟಿ ಕರ್ಂಬೆಟ್ಟು ಮೇರ್ಲ ವೇದಿಕೆದ ಮುಂಭಾಗಕ್ಕೆ ಬರೋಡು ಜಯಕರ್ ಪಂಡಿತ್ ಮೇರೇನು ಗೌರವಿಸೋಡು ಬಂದಕ್ಕೇನೊಂದಲ್ಲ. ಅವೆಲ್ಲಕನೆ ಸಮಿತಿದ ಉಪಾಧ್ಯಕ್ಷರಾದ ಸುಮತಿ ಚಂದ್ರಶೇಖರ್, ಅಂಚನೆ ನಮ್ಮ ಮಾಜಿ ಮಹಾನಗರ ಪಾಲಿಕೆ ಸದಸ್ಯರಾದ ಶ್ರೀಯುತ ನಾಗೇಂದ್ರ ಕುಮಾರ್ ಮೇರ್ಲ ವೇದಿಕೆದ ಮುಂಭಾಗಕ್ಕೆ ಬರೋಡು. ಪುತ್ತೂರು ಬಿಜೆಪಿ ಅಧ್ಯಕ್ಷರಾದ ಶ್ರೀಯುತ ದಯಾನಂದ್ ಶೆಟ್ಟಿ ಉಜಿರೆಮಾರು ಮೇರ್ಲ ನಮ್ಮೊಟ್ಟಿಗೆಲ್ಲರು ಆರ್ಲ ವೇದಿಕೆದ ಮುಂಭಾಗ ಬಂದದ್ದು. ಅಂಚನೆ ಭಜನ ವಿದ್ಯಾರ್ಥಿಗಳ ಒಟ್ಟಿಗೆ ಶ್ರೀಯುತ ಜಯಕರ್ ಪಂಡಿತ್ ಮೇರೇನು ಮಾತಾಡಲ್ಲ ಸಮಕೊಂಡು ಗೌರವಿಸೋಡು ಬಂದು ಕೆಲವುದಿಲ್ಲ. ಹರಿ ಓಂ ಭಜನಾ ತಂಡ ಮಕ್ಕಳು ಒಂಜಿ ಭಾರಿ ಆಸಕ್ತಿ ಭಜನೆ ಕಲ್ಪೊಡು ಪಣದು ಬರ್ತದೆ ಅಂಡ ಕೇಂದ್ರಕ್ಕೆ ಆವು ತೂಕ ಪಂಡೆ ಅಕ್ಲಿಗೆ ಆಸಕ್ತಿ ಉಂಡು ಪಂಪು ಓಡತ್ತ ಬಣದು ಕುಡಲು ಕೋಣ ಕಾಪಾಯ ಅಂಚ ಐದು ಪಕ್ಕ ಭಾರಿ ಆಸಕ್ತಿ ತಗೊಳ್ಳು ಕ್ಲಾಸ್ ಬರ್ತದು ವಾರದ 2 ದಿನ ಒಂಜಿ 5 ತಿಂಗಳು ಆವತ್ತೆ ಅಕ್ಕಳು ಕಲ್ತಿನ ಬಾರಿ ಒಂಜಿ ಆಸಕ್ತಿ ವಿಶೇಷ ಪನೊಲಿ ಅಂತೂ ಸುಮತಕ್ಕ ಶ್ವೇತಕ್ಕ ಮೊಕ್ಕಲ ಪುರ ಉಸ್ತುವಾರಿ ಒಂಜಿ ಭಜನಾ ತಂಡ ನಡತೊಂದುಂಡು ಪನೊಲಿ ಬಕ್ಕ ಮುಲ್ಪದಕ್ಕ ಊರಿನೆಲ್ಲ ಸಹಕಾರ ಅಂಚದು ಪುನಃ ಪ್ರಯತ್ನ ಇಜ್ಜಂದೆ ಊಲ ಮಲ್ಪರ ಸಾಧ್ಯ ಅಜ್ಜಿ ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಮಂಡ್ಲೇಕ ಇತ್ತ ಎಂಗುಲ್ ಪೂರ ಈ ಕತೆಗೆ ಈ ವರ್ಷ ಬರೆಯರಾಂಡು ಅಂಚದು ಪುನಃ ಈ ಭಜನೆ ಪ್ರಾಕ್ಟೀಸ್ ಪ್ರಯತ್ನವಂತದ್ದು ನನ್ನಲ್ಲ ದುಮ್ಮು ಬರೋಡು ಮಾಡೋದು ಭಜನೆದ ಪರವಾದ ಮಾತಾಡಲಿಕ್ಕೆ ಇನ್ನು ಪ್ರಯತ್ನ ಮಲ್ಪಂದೆ ದಾಳ ಮಲ್ಪರೆ ಜಿಲ್ಲಾಡ್ಕೊಂಡು ನಮ್ಮ ಪ್ರಾಕ್ಟೀಸ್ ಮಲ್ಪಂದೆ ಸಾಧ್ಯನೇ ಇಜ್ಜಿ ಮಾತಾಡೋ ಒಗ್ಗಟ್ಟು ಅದಕ್ಕೆ ಮಾತ್ರ ಭಜನೆ ಒಂಜಿ ಸಕ್ಸಸ್ ಸಾಧ್ಯತೆ ಉಂಡು. ಅವಳು ಭಜನಾ ಸ್ಪರ್ಧೆ ಪೂರ ನಡತೊಂದುಂಡು ಹೋದು ಭಾಗವಹಿಸೋಲಿ ಅಂತೂ ಇನಿ ಶುರುವಾದ ಮೂಲು ಭಜನೆ ಪಂಡಿನೆಟ್ಟು ಕೆಲವು ತಪ್ಪು ಕರಲ್ಲ ಯಾವ ಮಾತಾಡಿಕೊಂಡು ಕೇಂದುಪ್ಪರು ಅಂಚಾದು ಇನಿ ಇದೇ ಚಿತ್ರೀಕರಣ ಬರ್ತಿನ ಹೊಸ ಕೂಡ ಚಾನಲ್ ಮೊಗ್ಲಿಕ್ಲ ಅದು ಧನ್ಯವಾದ ಪಣದುಲ್ಲೆ ಧನ್ಯವಾದ. ಭಕ್ತಿ ಪರವಶ ಆರ್ಲ ವೇದಿಕೆದ ಮುಂಭಾಗ ಬರೋಡು ಗೌರವಾನ್ವಿತ ನೋಡಿ ಬಂದ್ಕೇನಲ್ಲ.